ದೇವತೆల ದೀಪದ ಸಾಲಿನ ಭೂಮಿಗೆ ಕಡಪಡದ ಕಡಪರ ಬಲಿಬಿಲೆಕ್ಕ ಬುಗ್ಗಾಲು ಪುಂಕಾವಾದ ಭೂಮಂಡಲ ಪೂರ್ತಿ ದೀಪದಾನೆ ಬರಬಾದ ಬಂದಿದೆ ತಾಬಲಿಂದ ಪುರತ ಕೇರಿ ಓಡಿ ಬೀದಿ ಒಲ್ಬದು ಹಾಯ್ ಮತ್ತೆ ರೆಗ್ಲಾ ಹಾಯ್ ಪಂದಿನ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಾಡ್ತಂದ್ರಲ್ಲೇ ನನ್ನ ಚಾನಲ್ ನಿಗಲು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆ ಲೈಕ್ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ಲ ಮಲ್ಪ್ಲೆ ಇನ್ನು ನಮ್ಮ ಇಲ್ಲಡು ಶನಿ ಪೂಜೆ ಇತ್ತುಂಡು ಚೈತ ಪೂರ ತಯಾರಿ ಆವೊಂದುಂಡು ಶನಿ ಪೂಜೆ ಇತ್ತೀನಿ ಶನಿವಾರ 26 ತಾರೀಕು ಅಂಡೇನ ವಿಡಿಯೋ ಬನ್ನೋಂತ ಲೇಟ್ ಆಂಡ್ ಐತ ಪೂರ ತಯಾರಿ ಮಲ್ತೊಂದುಲ್ಲೆರ್ದುಲೆ ಕಾಂಡೆ ಹಿಡ್ದು ಬಯ್ಯ ಮುಟ ಇತ್ತೀನಿ ಪೂಜೆ ಕಾಂಡೆ 10 ಗಂಟೆ ಸ್ಟಾರ್ಟ್ ಆಯ್ತು ನಾನು ಅಗುಲು ಬೇಗ 6 ಗಂಟೆಗೆ ಬರ್ತದಾಯ್ತು ತಯಾರಿ ಪೂರ ಮಲ್ತೊಂದಿತ್ತೇರು 2 ಜನ ಮಸ್ತ್ ಬೇಗ ಬೈದಿತ್ತೇರೆ ಚೆಂಕುಲ್ಲ ಬೇಗ ಬೇಗ ರೆಡಿ ಆದ ಪೂರ ಪೂಜೆಗೆ ತಯಾರಿ ಮಲ್ಪರೆಗೆ ಹೆಲ್ಪ್ ಮಲ್ತೊಂದಿತ್ತ ಇಲ್ಲಡೇನ ಫಂಕ್ಷನ್ ಪಂಡ ನಮಕ್ಲು ಮಸ್ತ್ ಖುಷಿಲ ಆಪುಂಡು ಒಕ್ಕ ದೇವರ ಕೆಲಸ ಪಂಡ ಮಸ್ತ್ ಎಡ್ಡೆಲ್ಲ ಅದಕ್ಕೋಸ್ಕರ ಪಟ ಗುಲ್ಲ ಪುರ ರೆಡಿ ಮಲ್ತೊಂದುಲ್ಲೆರು ಅಲಂಕಾರ ಮಲ್ತೊಂದುಲ್ಲೆರು ದೇವರಿಗೆ ಚೆನ್ನ ಕುಲ್ಲ ಪುರ ಅಂತ ಹೆಲ್ಪ್ ಮಲ್ತ ಚಂದು ಊತ ಅಲಂಕಾರ ಮಲ್ಪರಿಗೆ ಮಸ್ತ್ ಪೂರ್ತಿ ಆಗುಂಡು ಅಂಚೆನು ಒಂತೆ ವಿಡಿಯೋದ ವಿಡಿಯೋ ನನ್ನ ಕಲ್ನೊಟ್ಟು ಶೇರ್ ಮಲ್ದಿ ಫುಲ್ ವಿಡಿಯೋ ಮಲ್ಪರೆಗೆ ಆಸ್ತಿಜಿ ಇಲ್ಲ ಯಾನ್ ವಿಡಿಯೋ ಮಲ್ದಿನ್ಲಸ್ತಿ ಜೋಕುಲತ್ತೆ ಅಂತ ವಿಡಿಯೋ ಮಲ್ದಿತ್ತಾರೆ ಅವೇ ನಾನು ವಿಡಿಯೋನ ಶೇರ್ ಮಲ್ತೊಂದುಲ್ಲೆ ಸುಮಾರು ಕೆಲಸ ಇತ್ತಂಡು ಏಪಲ ಎಂಕಲ ಅಮ್ಮ ಪೂರ ಒಂದು ಕೆಲಸ ಮಲ್ಪುನ ಯಾರಿಗೊಂಚೂರು ಹುಷಾರಿಜ್ಜ ಅಂದೆ ಎಂಕಲೆ ಕೊಂಚೂರು ಜಾಸ್ತಿ ಪ್ರೆಷರ್ ಮಾಡ್ದೆ ಬೂಡ್ದುಡು ಅಣ್ಣ ಮಾತಿರು ಒಟ್ಟಾದ ಮಲ್ತನ ಕೆಲಸದಲ್ಲ ಮಲ್ಲ ತೋಚಿಜಿ ಮಾತಿರ್ಲೆಂಕುಲು ಎಡ್ಡೆಡ್ ಪೊರ್ಲುಡು ಮಾತಿರು ಒಟ್ಟಾದ ಎಡ್ಡೆಡ್ ಕೆಲಸ ಮಲ್ದಿತ್ತ ಲಾಯ್ಕಡ್ ಪೂಜೆ ಎಲ್ಲ ನಡೆದಿತ್ತುಂಡು ನಮ್ಮ ಇಲ್ಲದ ವಿಡಿಯೋ ಕಂಟಿನ್ಯೂ ತೂಲೆ ಅದನ್ನಿಕ್ಲೆಗ ಗೊತ್ತಾಪುಂಡು ಪೂಜೆಗೆ ಏರು ಪೂರ ಬೈದಿರು ಫುಲ್ ವಿಡಿಯೋ ಪಂಡದ ಮಲ್ಪರತಿಜಿ ಕೆಲವರನ್ನ ಮಿಸ್ ಆದಿಪ್ಪು ಆ್ಯಂಡ್ ಅಲಂಕಾರ ಪೂರತ್ಲೆ ಮಸ್ತ್ ಪುರ್ಲಾದ ಮಲ್ತಾರೆ ಅಡಿ ಪಕ್ಕ ಪಂಡಿರಂತ ನೆಡೆ ಕ್ಲೀನಿಂಗ್ ಮಲ್ಪಲೆ ಬಂದು ನಾನು ಕ್ಲೀನ್ ಮಲ್ಪರ ಪೂರ ಒಂಚೂರು ಹೆಲ್ಪ್ ಮಲ್ತೆ ಸುರುಟು ಪೂಜೆಡು ಕಳಶ ದೀದು ಬೊಕ್ಕ ಪ್ರಾರ್ಥನೆ ಮಲ್ಪದೆ ನಮ್ಮ ಪೂಜೆ ಮಲ್ಪುಂಡಾರು ಫಸ್ಟ್ ಒಂಜಿ ಪ್ರಾರ್ಥನೆ ಮಲ್ಪ ಪ್ರಾರ್ಥನೆ ಮಲ್ತೊಂದಿತ್ತೇರು ಯಾನ್ ದಾಯಿಗೆ ವಾಯ್ಸ್ ಓವರ್ ಕೊರ್ಪೆ ಪಂಡ ಬೇತೆಲ್ಲ ಸೌಂಡ್ ಕೇನೊಂದಿತ್ತು ನಂಚದು ಯಾನ್ ಅವು ವಾಯ್ಸನ್ನು ಗೆತ್ತದು ಯಾನೇ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ವಿಡಿಯೋನ ಕಂಟಿನ್ಯೂ ತೂಲೆ
ಆ ದೇವರಾಗಲು ಪರಿಯಲು ಪ್ರಯತ್ನ ಬಂತೆ. ರಾಗ ಭಾವದ ಪ್ರತೀಕವಾದ ಸ್ವರರಾಗ ಸಂಯೋಜನೆ ಆದ ಶ್ರುತಿಬದ್ಧವಾದ ರಾಗರು ಸ್ವರನ ಗಾಣದ ಜಿಡ್ಡ ಸುತ್ತ ಅರ್ಲೋ ದೊಡ್ಡು ಕಾರ್ಗತ್ತಲ ವರಿಸೈನ ಅಮೋತ್ಗ ತಮೋ ರಾತ್ರಿ ಅಂಬರ ಮಾರ್ಗಡು ದೇವತೆల ದೀಪದ ಸಾಲಲು ಭೂಮಿಗೆ ಕಡಪಡದ ಕರಿಪರ ಬಲಿಬಿಲೆಕ್ಕ ಬುಗ್ಗಾಲು ಪುಂಕಾವಾದ ಭೂಮಂಡಲ ಪೂರ್ತಿ ದೀಪದಾನೆ ಬರ್ಬಾದ ಬಂದಿದೆ. ತಾಬಲಿಂದ ಪುರತ ಕೇರಿ ಓಡಿ ಬೀದಿ ಒಲ್ಪ ದೊಡ್ಡಲ್ಪ ದೀಪದಾನೆ ಸಾಲೆ ದೀಪದಾನೆ ಪರ್ಬ ಸುಸ್ವರದ ರಾಗಗೋ ಸುರಿದಾವು ಪ್ರಕಾಶ ಪಲ್ಪಿಲೆಕ್ಕ ಕಂಡದ ಸಿರಿ ಒಲ್ಪ ಬುಡ್ಡ ಅಲ್ಪ ದೀಪದಾನೆ ಸಾಲೆ ಅಂಬರ ಬಾಳು ಜತ್ತೊಂದುಟ್ಟು ಜನಗಳ ಮಾತೆಲ್ಲ ಸಂಭ್ರಮಣ ಈ ಪುರ್ಲಿನ ತೂಪಿರೆ ದೀಪದೊಡ್ಡ ಜೋಗುಣ ದಾರಿಗಳ ಅಲ್ಪ ಆಡ ಈ ದೀಪ ಹೆಚ್ಚ ಬತ್ತಿದೆ ಈರಡಸರಾದ ಬತ್ತಿರ ಬಿಡ ಕಾರಣ ನೇರ್ಲ ಶೋಧನೆ ಬಲ್ಪದೆ ಪೊಯ್ಯರ ಈ ದೀಪ ವ್ಯರ್ಥವರವಲ್ಲಿ ಏನಾಪಿನಾಯಿ ಎಡಬಲುಟ್ಟಿರುತ್ತದೆ ರಕ್ಷಣೆ ಬಲ್ತೀರ ಏನಾಪಿನಾಯಿ ಅಜ್ಞಾನದ ಗರುತಂದು ಸುಜ್ಞಾನದ ಸಾಧಿನ ಕಡುಬತ್ತಿಯನ್ನು ನೋಡ್ತಾ ಇರ ಅಜ್ಜನ ಶರೀರ ದಿವ್ಯ ಪಾದರ ಬೆಳಗ್ಗೆ ಸಾವಿರ ಆನಂದ ದೀಪ ಆವಡ ಕಡೆದು ಸುಸ್ವರದ ರಾಗಲು ತುಂಬು ಕಲ್ಪತೂಕ ಗೋವಿಂದಾನಿ ಗೋವಿಂದ ಸಕಟವಾಕ್ಯ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಧರ್ಮಪಂಡರದಾರ್ಯ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಯಮಾಂಜನ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಮಹಾಲಿಂಗೇಶ್ವರ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಮೂರ್ತಿ ಶ್ರೀ ಮುಲ್ಕಾಡಿ ದುರ್ಗಾ ಪರಮೇಶ್ವರ ಪಾದಕ್ಕೆ ಗೋವಿಂದಾನಿ ಗೋವಿಂದ ಶ್ರೀ ಬಬ್ಬು ಸ್ವಾಮಿಯ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಸಂಸಾರ ನಂಬಿದ ಇಷ್ಟದೇವರು ಕುಲದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಜೈ ಶನಿ ಮಹಾರಾಜ್ ಕಿ ಜೈ. Thank you.